ತುಳುನಾಡುದ ದೈವ ದೇವರ್ನ ನಡೆನು ವಿಚಾರ ಪನ್ಪುನಂಚಿನ ಮಾತೆರೆಗೆ ತೂಪುನಂಚಿನ ಉದ್ದೇಶ ಪ್ರಕಾರವಾದ ಇತ್ತೆ ಈ ಕಾರ್ಯಕ್ರಮ ಮುಲ್ಪರ್ದು ಪಡೆಂಗಾಡಿ ಬೂಡು ಅಂತರಂಗದ ಬೂಡು ಪಡೆಂಗಾಡಿದ ಬಾಲೋಲಿ ನಾಡಿದ ಜಾಗದ ಬತ್ತದಲ್ಲ ಮುಲ್ಪದ ಬಾಲೋಲಿ ನಾಡಿದ ಪಟ್ಟದ ಬಾಲೋಲಿ ಶಂಕರ್ ಕೋಟ್ಯನ್ ಬಾಲೋಲಿ ಇತ್ತಾರನ ಲೈವ್ ಆಧಾರನ ಬಗ್ಗೆ ಮಾಹಿತಿ ದೈವದ ಕಲೆಪಂಡ ಪಡೆಂಗಾಡಿ ಬೂಡು ಪೂರ್ವದ ಬಾಲೋಲಿ ನಾಡದ ಆ ಪೂರ್ವ ಪಟ್ಟಾತನರ್ ಈ ಜಾಗಡ್ ಅರ್ನ ಆರಾಧ್ಯ ದೈವಾದ ಆ ಮುಜಿಲ್ನಾಯನ್ ಆರು ಮಂತ್ರದ ಮೂಲಕವಾದ ಸಿದ್ಧಿ ಪಡೆಯಿನ ಅಂಚಿನ ದೈವ ಪಿಲ್ಚಂಡಿಲ್ಲ ಈ ಮೂರು ಜಾಗಡ್ ಆರು ಮುಲ್ತವ ಹಿರಿಯ ಆರು ಮುಲ್ಪ ಆ ಭಜನೆಗೆ ಆರಾಧ್ಯ ದೈವಾದ ಪಿಲ್ಚಂಡಿನ ಆರು ಕೈವಶ ಮಲ್ತನಂಚಿನ ವಿಚಾರ ಅಂಚೆನೆ ಮುಲ್ಪ ಬೇತಲ ಪರಿವಾರ ದೈವಲುಳ್ಳ ಮೂಲವಾದ ಮುಲ್ಪ ಈ ಪಡೆಂಗಾಡಿ ಬೂಡು ಬಾಲೋಲಿಗೆ ನಾಡದ ದೈವ ದೇವರಾಯನಂಚಿನ ಮಹಾಗಣಪತಿ ದೇವರು ಪ್ರಧಾನವಾದುಲ್ಲೆರು ಅಂಚನೆ ಜಾಗಡೆತ್ತನಂಚಿನ ತುಳುನಾಡದ ನಾಗದೇವರು ದೈವ ದೇವರು ಈ ಒಂಜಿ ಕಾರ್ಣಿಕದ ಪಡೆಂಗಾಡಿ ಬೂಡು ಬಾಲೋಲಿ ನಾಡದ ಅಂತರಂಗದ ಬಾಲೋಲಿ ನಾಡದ ಜಾಗಗೆ ಬತ್ತದು ಈತ ಮುಲ್ಪದ ಕ್ಷೇತ್ರದ ಪರಿಚಯ ಮಲ್ತುಕೊರ್ನ್ಯಾರು ಶಂಕರ್ ಕೋಟ್ಯಾನ್ ಬಾಳೋಲಿ ರತನ್ ಕುಮಾರ್ ಒಂದು ಈ ಪಟ್ಟದ ಪುರಪ್ಪು ಶಂಕರ್ ಕೋಟ್ಯಾನ್ ಬಾಲ್ವಂಡ ಒಂದು ಪಡಂಗಾಡಿ ಬೂಜೂರು ಅಂತರಂಗ ಬೂಡು ಇಲ್ಲದ ಪುದಾರ್ ಮೂಜುಳ್ನಾಯಿ ಪಿಲ್ಚವಂಡಿ ಭೈರವೆ ಕರಿಯಮಲಿ ಮುಂತ ದೈವಲು ಮೂಜುಳ್ನಾಯಿ ಪಟ್ಟದ ದೈವ ಪಿಲ್ಚವಂಡಿ ಬಾಳಲ್ಯಾರ್ನ ಭಜನೆ ದೈವ ಭಜನೆ ಸೃಷ್ಟಿ ಮಾಡ್ತಾರೆ ಬುಕ ಕಲ್ಲುತ್ತಿ ಗುಳಿಗೆ ಮುದಿಪ್ಪನ ನಾಗದೇವಿಯರು ಬುಕ ಪಟ್ಟದ ದೈವ ದೇವಿಯರು ಗಣಪತಿ ಪ್ರಸನ್ನ ಗಣಪತಿ ಪದಾರ್ ಮೂಜುಳ್ನಾಯನ್ ದುಂಬುದ ಶಂಕರ ಕೋಟೆಯನ್ನು ಬಾಳಲ್ಯ ಹೋದು ಆರೆ ಸ್ವತಃ ಮಂತ್ರೋಡು ಇದೇ ಪಂದು ಹತ್ತನ ತುರುಕು ಬೆಟ್ಟತರಿ ಪಂಪಾಲ್ದು ಅಲ್ಲೂ ಪ್ರತಿಷ್ಠೆ ಮಾಡ್ತದೆ ಅಡುಕ ಇದೇ ಕೊನದು ಹತ್ತನ ಮೂಲ ಆರೆಗೆ ಅವು ಪಟ್ಟದ ದೈವ ಮೂಜುಳ್ನಾಯಿ ಮೂಜುಳ್ ಪಟ್ಟ ದೈವ ಅದು ಪಟ್ಟದ ಮಂಚೋಟಾರೆ ಕುಲ್ಲುದು ಪಟ್ಟಾಪನ ಬಾಳಲ್ಯನ ಅವಕ್ಕ ಪಿಲ್ಚವಂಡಿ ಆರು ಬಲಿ ಭಜನೋಟು ಆರೆ ಪಿಲ್ಚವಂಡಿಯಿಂದ ಸೃಷ್ಟಿ ಮಾಡ್ತಾನ ಪಿಲ್ಚವಂಡಿಗಳ ಮೂಲೆ ಮೂಜುಳ್ನಾಯಲ್ಲ ಪಿಲ್ಚಂಡ ಮೂಲ ದೈವ ಮುಲ್ಪ ಮೂಲು ಚೌತಿಗೆ ಗಣಪತಿಗೆ ಆದ ದೈವಲಿಗೆ ಪರ್ವ ಅದಕ್ಕೆ ಪಿರ ಪರ್ಬಗು ಗಣಪತಿಗೆ ದೈವಲಿಗೆ ಪರ್ವ ನವರಾತ್ರಿಗೆ ವರ್ಮದಿನತ ರಾತ್ರಿ ಪೂಜೆ ಆದ ಪರ್ವ ಈತು ಪುರ ಅವರನ್ನು ಮೂಲ ಬಾಳೇರಿ ಪಂಡ ಇಡೀ ಬಾಳೇರಿ ಪಂಡ ರಾಜ್ಯ ತೀರ್ತು ಅರಸುಗಳು ತೀರ್ತು ಓಲು ಪೋಂಡಲ ಬಾಳೇರಿ ದೈವ ಕಳ್ಕೊಂಡ ಆರೆಗೆ ಪ್ರಥಮ ಸ್ಥಾನ ರಾಜ್ಯ ರೀತಿ ನಾರೆಗೆ ಇದಿನ ಮೇರೆ ಬಾಳೇರಿ ಪ್ರಥಮ ಸ್ಥಾನ ವಾ ಕಲಕ್ಕೊಂಡು ಏತ್ ಮಲ್ಲ ಇತ್ತೆಲ್ಲ ಎಗ್ಡೇರಿ ಬರ್ತೀನಲ್ಲ ಅಲ್ಪ ಒಂದು ಬಾಳೇರಿ ಪ್ರಥಮ ಸ್ಥಾನ ಮುಖ ಅಲ್ಲಿ ದೈವಲ್ ಅಂಜನೆ ಸುರುಕು ಬರ್ತದೆ ಎತ್ತು ಮಲ್ಲ ಜನ ಇತ್ತಲ್ಲ ಅರಸುಲು ಬುಡ್ದು ಬಾಕಿ ಏರಿತ್ತಲ್ಲ ಬಾಳೇರಿಗೆ ಫಸ್ಟ್ ವಿಜಿಟೇ ಬರ್ತದೆ ಬಾಳೇರಿ ಪಂಚಾಯತ್ ಮಾತ್ರ ಬಾಳೇರಿ ಮುಟ್ಟು ಬಿದಾರ್ನಾಗ ಪೋಲು ಜೀತಿಗೆ ಸತ್ತಿಗೆ ಬೋಡು ಬೊಳ್ದು ಸತ್ತಿಗೆ ಬಾಳೇರಿಗೆ ಬೊಳ್ದು ರಾಜ ಸತ್ತಿಗೆ ಅವಿತವನ್ನ ಇಷ್ಟೇ ಬಂಡಾರ ಹೋಪಜಿ ಆ ಬಂಡ ಕಟ್ಲೆ ಬಿಡ್ತೇರಿ ಅಂಚೆ ಬಂಡಾರ ಉಂಟದ ಹೆಂಗ ಹೊರಪುಜ ಉಂಟ ಅಜ್ಜಿ ಪಂಡ ಬಾಳೇರಿ ಪಂಡ ಅರೆ ಇಡೀ ದೈವರು ಆರು ಪಣ್ಲೆಕ್ಕ ಪೂರ ಇತ್ತ ಓಲು ದೈವ ನೇಮದಲ್ಪ ಬಾಳೇರಿ ಕಟ್ನ ಅಂತ ಬಂದ್ಪೇರು ಅವು ಆರು ಬಾಳೇರಿ ಮರ್ಯಾದೆ ಕೊಟ್ಟನ ಹೋಗಿ ಬಾಳೇರಿ ಕಟ್ನ ಅಂತ ಮಿತ್ತ ತಾರ ಇಟ್ಟು ಓಲಿ ವಾಟರ್ ಕಟ್ಟಬೇರು ಏತು ಎಲ್ಲೇ ದೈವ ಆಡಿ ಮಲ್ಲ ದೈವ ಆಡಿ ಅವು ಕಟ್ಟಿದ್ರೆ ಮಾಪುಜಿ ಅವು ಆರ್ನ ಬಾಳೇರಿಗೆ ಆರಿಗೆ ಮರ್ಯಾದೆ ಅವು ಬುಕ್ಕ ಆರು ಪಂಡ ಪಣ್ಲೆಕ್ಕ ಇಡೀ ಇಂಚ ಇಂಚಾವ ಅಂಚ ಆವಡಿಗೆ ದೈವಲು ಆರು ಪಣ್ಲೆಕ್ಕ ಹೋಗ್ಬಿಡ ಬಾಕಿ ದೈವಲು ಪಂಡೆಕ ನೋಡ್ಬಿಡ ಅಂಚ ಆರಿಗೆ ದೈವಲು ಇಂಚ ಆರು ಪಂಡೆಕ ದೈವ ಹೋಡು ಪ್ರತಿ ಒಂಜಿ ಗೋಡಿಗಳ ಆತೊಂದು ಮುಖ ಮುಲ್ತು ಈದುಗಳ ಮುಲ್ತ ಹೋತು ಓಡೆ ಹೋಗ್ಕೊಂಡ ಮೂಜಿಲ್ ನಾಯಿ ಮುಲ್ತು ಹೋತು ಬಾಕಿ ಪುದರ್ ಜತ್ನ ಬರ್ತಂಡು ಬಾಕಿ ರೆಕ್ಟೇಶ್ವರಿ ಉಂಟಲ್ಲ ಮೂಜಿಲ್ ನಾಯಿನಿ ಈದುಗಳ ಮುಲ್ತೆ ಹೋತನ ಅರವತ್ತು ಅರಸು ಗಂಟೆಗಳ ಅಲ್ಲ ಅರೆ ಪಟ್ಟ ದೈವ ಮೂಜಿಲ್ ನಾಯಿನಿ ಮೂಜಿಲ್ ನಾಯಿ ಅವಳ ಮುಲ್ತೆ ಹೋಯ್ ನಾವು ದೈವ ಮೂಜಿಲ್ ನಾಯಿ ಅಂದ ಅವೈತಲ್ ಬರ್ಪೇರು ಅಕ್ಲ ಜಾತ್ರೆ ಹಾಪು ತಾರಾಯ ಮೂರು ಬತ್ತದ ಅಕ್ಲೆ 4 ದಿನ ತಾರಾಯ ಪಾಡ್ದು ಬುಕ್ಕಾಲ ನೇಮ ಅವರು ಅಲ್ಲಿ ಎಂಚಿನ ಹಾಪುಲ ಮೂಲು ಕಾಣಿಕದಿ ಅಂದ್ ಆಪುಂಡು ಆಪುನ ಕಾಣಿಕದಿ ಅಂದೆ ಅಲ್ಲಿ ಓಲು ಆಪುಜಿ ಇಡೆ ಬತ್ತು ಬಾಳಲಿನ ಅಂದೆ ಬುಕ್ಕ ಬಾಳಲಿನ ದಂಡಿ ಕೋಲು ಉಂಡು ಒಂಜಿ ದೈವಲ್ನ ಬೇತೆ ಆರ್ನ ಸತ್ತುನ ದಂಡಿ ಕೋಲು ಉಂಡು
ಬುಕ್ಕ ಜಪ ಸರ ಉಂಡು ಅವು ಇತ್ತೆ ಡೈಲಿ ಇತ್ತೇನು ಒಂದು ಅಲ್ಪ ದಂಡಿಗಳು ಪತ್ತು ಅಂಡ ಮುಂತು ಭಂಡಾರ ಹೋಪುಂಡಿ ನಾನು ಪತ್ತು ದಂಡ ಬಲ ಪತ್ನು ಬೋಡು ಆತವು ಮಂತ್ರ ದಂಡ ಅಂತ ಅವು ಮಂತ್ರ ಅವನ ಪತ್ತ ಆತ ಪವರ್ ಉಂಡು ಆ ದಂಡಾಡು ಅದೇ ನೆಕ್ಸ್ಟ್ ಸ್ವಲ್ಪ ಹಾ ನಾರಾಯಣ ನೀರು ಗುಯಲ್ ತೋಡಿಯಕ್ಕೆ ಅಲ್ಪ ನೀರು ಬತ್ತಿ ಪಾದಕ್ಕನಿಗೆ ಐಕ್ ಏರ ಹೊಂಡ ಅಲ್ಲಿ ಬಾಳೆನಾಡು ಬೋದು ಆಟ ಪನ್ಲೇನು ಐಕ್ ಇಡ ಬತ್ತ ಪಂಡೆಗೆ ಅಪಗಾರ ಈಗಲೂ ಐಕ್ ಬುಲ್ದು ಕುಂಟುಪಾಡಿ ಏನು ಅಡೆ ಬರ್ಪೆ ಅಂದು ಇಂಬೇರು ಪುಲ್ಲೆಕ್ಕೆಲ್ಲಿ ಹೋದು ತೀಯರ್ಗೆ ಅಪ್ಪಕೊಂಡಿರಿಗೆ ಏನು ಮೂಜೂರು ಫಲ ಕಾಡಿದ್ದು ಬತ್ತೆ ಮಾರ ಈ ಲಕ್ಕದಿ ಜನ ಅಂದು ಆತ ಪಂಡು ಬೇಟಿಗೆ ಸಲ್ಲ ಉಡೇನಿಗೆ ಆರು ಪಂಡರಿ ಸೀದ ಬತ್ತೇರಿ ಮನದನಿ ಅಕ್ಲೆ ಅಪಗನೆ ನೀರಿಗೆ ಅಕ್ಲೆ ಬುಕ್ಕ ಒಂಜಿ ಬಂಡ ಯಾರು ಬಂಟ್ವಾಳ ಅಪ್ಪಗೂರು ನಡತ್ತದ ಕಾಡ್ದನ ಫೋನಾಗ ಬಂಟ್ವಾಳ ಪೇಟ್ರೆ ಮಸ್ಕಿ ಮಾತೇರಿ ಹೊಂಗಡೇರಿ ಬಾಲೋಲಿ ಬತ್ತನು ಆಟ ಪತ್ತು ತರ ಜಾಗಕ್ಕೆ ಏನು ಕಾಂದು ಆಯ್ತು ಕೇಂದ್ರಿಗೆ ಬಣ್ಣಕ್ಕೆ 10 ಪೇಪರ್ ಜಾಗ ಬಂದು ಪ್ಯಾಂಡರಿಗೆ ಇಡೀ ಬಂಟ್ವಾಳ ಪೇಟೆ ಪುತ್ತು ಬೋಂಡಿಗೆ ಒಂದು ಎಗ್ಲೆ ಗೊತ್ತಿತ್ತು ನಾವು ಅಂಚ ಪೂರ ಪುತ್ತು ಹತ್ತಿರ ನವಂಡಿರಿ ಜಾಗ ಆಂಡತ 10 ಪೂರ ಬಿತ್ತಲೆ ಎಂದು ಬುಕ್ಕೊಂಜಿ ನೇಯ್ದ ಕರೆಕ್ಟ್ ಕೊಂಜ ನಾಕ್ಲು ಅಲ್ಲ ಬಾವಲಿ ಬೋಂದು ಉಂಡರಿಗೆ ಆರ್ನ ಈ ಬಾಲೆನು ಬಿತ್ತು ಮಲ್ತೇರಿಗೆ ಮಿತ್ತು ಮಲ್ತಿ ಬಿಟ್ಟಿದ್ದು ಇಡೀ ಪೊಂಜ ನಾಲ್ಕು ಕುಂಟು ಮಿತ್ತು ಬೋಂಡಿಗೆ ಆ ಬುಕ್ಕ ಕ್ಷಮೆಗೆ ಎಂದು ಮಲ್ತೇರಿ ಬುಕ್ಕೊಂಜಿ ಬಂಡ ಇಂಟರ್ನಿಂದ ದಕ್ಕು ಯಾರೇನು ಸ್ಟೇಷನ್ಗೆ ಪಡಿಯರಿಗೆ ಬೋಳಲ್ಲಿ ಯಾರೇನು ಆಯ್ತು ಆರು ಪಂಡಿಯರಿಗೆ ಮೂಜಲ್ನ ಏನಾರು ಉಳೆ ಪಡಿಸುತ್ತೆ ಈಗ ಬಿಟ್ಕೊಂಡ್ವಲ್ಲ ಅಂದ್ ದೆಯ್ಯಗಳು ಬ್ಯಾಂಡ್ ವಾದ್ಯರು ಹೋದು ಲೆಕ್ಕ ಬತ್ತಾಕ್ಯಾರೇನು ಲೇತೊಂದು ಬರ್ತದೆ ಪೊಲೀಸಲ್ಲಿ ಬೇರೆ ಮತ್ತೇರಿಗೆ ಬತ್ತಿಲ್ಲ ಕೊನೆ ಆರು ಮೂಲಂಜಿ ಜಪತ ಗುಂಡಿ ಉಂಡು ಇತ್ತೆಲ್ಲ ಅಡೆ ಹೋದು ಬುರ್ಕಿಯರಿಗೆ ಮುರುಕುದು ಪೊಲೀಸಲ್ಲಿ ಮಿತ್ತು ಕಾತಂತಿಗೆ ಮೇಲೆ ಬರ್ಸೋದೊಜ್ಜಿಗೆ ಖಾಲಿ ಬಸಾಲೆ ಒಂದು ಇರೆಲ್ಲ ಬಸಾಲೆ ದಂಡ್ರೆ ಮಿತ್ತು ಬರ್ತನಿಗೆ ಒಂದಲ್ಲ ಆಯ್ತು ಬಂದ್ರೆ ಅಕ್ಲ ತೀರ ಬಿಡ್ದು ಬತ್ತೇರಿಗೆ ಒಂದು ಇಟ್ಲೆ ಗೊತ್ತಿತ್ತು ನಾವು ಇತ್ತು ಕಾರಣಿಕ ಪನ್ನವು ಅವು ಅವೇ ಗುಂಪುಕೊಂಡು ಬಯ್ಯ ಫಾಸ್ ಅವದಲ್ಲ ಒಂದು ಅಂಚೆ ಆತನ ಅವು ಇತ್ತೆಲ್ಲ ಉಂಟಲ್ಲ ಜಪತ ಗುಂಡಿ ಇತ್ತೆಲ್ಲ ಉಂಟಲ್ಲ ಮೂಲು ಮೂಲು ಎಂಗಲ ಸುದೆಟ್ಟು ಇತ್ತೆಲ್ಲ ದೇವರ ಜಲಕೋಪ ಮಲ್ಪನೆ ನುಮ್ಮ ಆಯ್ತು ಅಡಿಟ್ ಮಣ್ಣು ಗುಂದಾತು ಮಂಚ ಅಡಿಟ್ ಮಂಚ ಹೋಯ್ತಿನಿಗೆ ಆಯ್ತು ಫುಲ್ಲು ದಾರ ಮಾಡ್ತಾನೆ ಎಂಕ್ಲೆ ಈತ್ ಸೇರಿದ್ವಿ ನಾವು ಪಿಲ್ಚಾವಂಡಿ ಪಂಡ ಬಾಳಲ್ಲಿ ಮಂತ್ರ ಶಕ್ತಿ ಆರು ಉದ್ಯೋಗ ಮಾಡ್ತಾನೆ ಪಂಡ 6 ಕಿಲೋ 6 ಬಿಟ್ಟಿದ್ದಿಲ್ಲ ಕುಸರಡು ಪಂಡಿರಿಗೆ ಈ ಬಾರಿ ಮಂತ್ರ ಉಂಡತ್ತ ಏನು ಮೂಜಿ ಕಲ್ಲು ಬರ್ಪಿ ಪಿಲಿ ಮಲ್ಪಲೆ ಲಾಸ್ಟ್ ಒಂದು ಮಲ್ಪಲೆ ಎಂದು ಪಂಡಿರಿಗೆ ಯಾಕೆ ಮೂಜಿ ಒಂಜಿ ಕಲ್ಲು ಡಕ್ಕನಗ ಬುಡಿದಿಯ ಪಿಲಿ ಆಪನಿಗೆ ಗಂಡನೆ ಕಲ್ಲು ನಲ್ಪು ಬರ್ಪನಿಗೆ ಮೂಜಿನ ಕಲ್ಲು ಡಕ್ಕನಗ ದಾಯ್ತಾನ ಪಿಲ್ಚಾಂಡಿ ಅವ್ರ ಸಲ್ಲದಾರೆ ಅವನು ಕಲ್ಲು ಡಕ್ಕಿಜೇರು ಅವು ಸೀದಾ ಬತ್ತಿಗೆ 6ನ ಬಾಲ ಇರ್ತಿಲಿ ಐನು 11 ಹಿನ್ನದು ಮುಲ್ತು ಪಿದಾಯ ಬೋಟಿಗೆ ಅವು ಪಿಲ್ಚಾವಂಡಿ ಎಂದು ಮುಲ್ಪ ಫ್ರೆಶ್ ಆಯ್ನ ಅಂತ ಎಕ್ಕಲಿಗೆ ಸೇರಿನಂಚ